Welcome back to our YouTube channel. D for Deepthi S4 Shreya. Inita special dada panda Jiguje podi. Englu inta video lo jiguje podi encha vanpane endu tosuka. Friends ite mulenglu jigujena kattuvantirda. Tenji paatra tonda ite ee paatragu red cup daat kadle hittunu padunga. ಅಂಚನೆ ಇತ್ತೆಯಿಂದ ಅರ್ಧ ಕಪ್ ದಾತ ಅರ್ಧ ಪೊಡಿನ ಪಾಡುಂಗ ಇತ್ತೆನೆಕ್ 1 ಸ್ಪೂನ್ ದಾತ ಮುಂಚಿದ ಪೊಡಿ ಪಾಡ್ಗ ಅರ್ಧ ಸ್ಪೂನ್ ಎಡ್ಡೆ ಮುಂಚಿದ ಪೊಡಿ ಪಾರ್ದು ಪೊರ್ಲು ಮಿಕ್ಸ್ ಮಂತವನ್ಗ ಪೊರ್ಲು ಮಿಕ್ಸ್ ಆತಂದ್ರೆ ಇಂದಕ್ಕೆ ರುಚಿಗೆ ತಕ್ಕ ಉಪ್ಪು ಪಾರ್ದು ಮಿಕ್ಸ್ ಮಾಡ್ತವನ್ಗ ಇತ್ತೆ ಇಂದಕ್ಕೆ ಚೂಚೂರೆ ನೀರು ಪಾರ್ದು ಮಿಕ್ಸ್ ಮಾಡ್ತವನ್ಗ ಒರೋಣೆ ನೀರು ಪಾರ್ದ ಜಾಸ್ತಿ ಹಾಕೊಂಡು ಚೂಚೂರೆ ನೀರು ಪಾರ್ದು ಮಿಕ್ಸ್ ಮಾಡ್ತವನ್ಗ ಇತ್ತೆಂದು ಪೊರ್ಲು ಮಿಕ್ಸ್ ಆತಂಡು ಹದ ಬತ್ತಿಂಡು ಈತ ಹದ ಇಪ್ಪೋಡು ಇಂದಕ್ಕೆ ಚೂರು ಜೀರಿಗೆ ಪಾಡೋನ್ಗ ಜೀರಿಗೆ ಪಾಂಡ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಬೊಕ ಗ್ಯಾಸ್ಟ್ರಿಕ್ಗ್ಲ ಎಡ್ಡೆ ಇತ್ತೆ ಇಂದಕ್ಕೆ ಕಟ್ಟು ಮಂತನಂಚಿನ ಜೀಗುಜ್ಜೆನ್ ಪಾಡೋನ್ಗ ಬನ್ನಲೆಡಿ ಎಣ್ಣೆ ಕಾಯರ್ದಿಡ್ದ ಎಣ್ಣೆ ಕಾಯೋನ್ ಬತ್ತಿಂಡು ಎಣ್ಣೆ ಕಾಯ್ದಂಡು ಇಂದಕ್ಕೆ ಕಲತ್ತಿಡ್ನ ಜೀಗುಜ್ಜೆನ್ ಪಾಡ್ದ ತಿಂದು ಕಾಯೋಂದುಂಡು ಕಲರ್ ಬರ್ಪುಂಡು ಜಾಸ್ತಿ ಕಾಯರೆ ಬುಡಿರಲ್ಲಿ ಪಂಡ ಕಲರ್ ಒಂದು ಕಪ್ಪ ಹಾಪುಂಡು ತೆಂದು ಫುಲ್ ಕಾಯ್ದಂಡೆ ನೆಂದೆಪ್ಪಗೈತೆ ಫ್ರೆಂಡ್ಸ್ ಇನ್ನಿತ್ತ ಜಿಗುಜ್ಜೆ ಪೊಡಿ ರೆಡಿ. ಇಷ್ಟ ಆತನಂದು ಇನ್ನೊಂದುಲ್ಲ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.
ನೆಕ್ಸ್ಟ್ ವಿಡಿಯೋ ತೆಕ್ಕ ಆಡ ಮುಟ್ಟ ಬಾಯ್.